ತೂ ಮಲ್ಪುಗ ಎರೆಗ್ ಪೂರ ಎಂಕ್ ಜಾಸ್ತಿ ಎನ್ನ ವ್ಯೂವರ್ಸ್ ಇಪ್ಪು ಒಂತೆ ಓಲ್ಡ್ ಏಜ್ ದಕುಲೆ ಅಕಲೆಗ್ ಪುಲ್ಕಟೆ ಇಷ್ಟ ಇಪ್ಪು. ತುಲೆ ಉಂದು ದಾದೆ ಗೊತ್ತುಂಡೆ ನಿಕ್ಲೆಗ್? ಕೆಡ್ಡಸದ ಕುಡುವರಿ. ಮುಟ್ಟೂರು ತೋಜಾವೊಂದುಲ್ಲೆ ಪುಲ್ಕಟೆ ಕಾಯ್ದುಂಡು ಶೋಕಾತುಂಡು ಪುಲ್ಕಟೆ ಕಾಯ್ದು ಅಂಚ. ಹಾಯ್ ಮತ್ತೆರಿಗ್ಲಾ ಹಾಯ್ ಪಂದಿಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚಂಚಿ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಯಾನ್ ಇನಿ ಉಂಡತೆ ನಿಕಲೆಗ್ ರಡ್ಡ್ ರೆಸಿಪಿ ಶೇರ್ ಮಲ್ಪುಗ ಪಂದುಲ್ಲೆ. ಒಂಜಿ ಬದನೆ ಕೊಯ್ದಿತ್ತದೆ ಕೋಡೆ ಐತ ಐಟುಡ್ದು ಬೊಕ್ಕ ಇನಿ ಪುಲ್ಕಟೆ ಪೊತ್ಪುಗ ಪಂದ್. ಒಂತೆ ಪುಲ್ಕಟೆ ಪಂಡ ನೈಂಟೀಸ್ದ ಮುಟ್ಟದ ಜೋಕುಲು ಉಲ್ಲೆರ್ ತೂಲೆ ಅಗ್ಗಲೆಗ್ ಒಂಜಿ ಬಾರಿ ಒಂಜಿ ಇಷ್ಟ ಆಯಿನ ವಸ್ತು ಪುಲ್ಕಟೆ. ಇತ್ತೆದ ಜೋಕುಲ ತಿನುವೆರ್ ತಿನಯೆರ್ ಪನ್ಪುಜೆನ್, ಆಂಡ ಅದ ಮುಟ್ಟದ ಜೋಕುಲು ಬಾರಿ ಆಸೆ ಪಡೊಂದಿತ್ತೆರ್ ಐಕ್ ಒಂಜಿ ಪುಲ್ಕಟೆ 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 ಪಂದ್. ಪುಲ್ಕಟೆಲ ಅಂಚೆನೆ ಒರ ತಿಂಡ ಸ್ಟಾರ್ಟ್ ಮಲ್ತ್ಂಡ ಸೈ ಬೊಕ್ಕ ಅವೆನ್ ತಿನ್ಕ ತಿನ್ಕಂದೆ ನಮಕ್ ಮನಸ್ಸಾಪುಂಡು ಕುಡುವರಿತ ಲೆಕ್ಕನೆ. ಅಂಚೆ ನಮ್ಮ ಪೊತ್ತಿನ ಕುಡುವರಿನ್ಲ ತೋಜಾವೆ ಯಾನ್. ಬೊಕ್ಕ ಬದನೆ ಉಂದು ಗುಳ್ಳ ಅವು ಫ್ರೈ ಮಲ್ದೆ ಆ ರೆಸಿಪಿನ ಉಂದೇ ವಿಡಿಯೋಡು ಶೇರ್ ಮಲ್ಪೆ. ಚೆನ್ನ ಪಿರ ಸೈಡ್ ಪೂರ ತೋಜಿದಿಪ್ಪು ಗೋಡೆ ಕರಿ ಪಸುದಿನ ದಾಯೆ ಪಂಡ ಎಂಕುಲು ನುಪ್ಪು ಮಲ್ಪುನ ಜಾಗ ಉಂದು. ಯಾನ್ ಇನಿ ಸ್ಪೆಷಲ್ ಜಾಗಡ್ ಬತ್ತ್ ಕುಲ್ದಿನಿ. ಅವು ನುಪ್ಪು ದಿಕ್ಕೆಲ್ಡ್ ಮಲ್ಪುನಂತೆ ಅವು ಕರಿ ಪೂರ ಕೊಡಿಕಡೆ ಆತ್ಂಡ್. ಎಂಕಲ್ ಇಲ್ಲ ಒಂತೆ ಮಸ್ತ್ ಪರತ್ ಆತ್ಂಡತೆ ಅಂಚಾದ್ ಅವು ಕರಿ ಪೂರ ತಾಗ್ದ್ ಅಂಚ ತೋಜುಂಡು. ಅವೆನ್ ಪೂರ ಇಗ್ನೋರ್ ಮಲ್ಪುಲೆ. ಇತ್ತೆ ಪುಲ್ಕಟೆ ಪೊತ್ಪುಗ. ಇತ್ತೆ ಪುಲ್ಕಟೆ ಪೊತ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಪೊಸ ಬಣ್ಣಲೆನ್ನ ಪುಲ್ಕಟೆ ಪೊತ್ಪರೆ ಇಂದೆ ಕಂದಿನೆನ್ ಕೋಡೆ ಉಂದೆಕ್ ಅಂಗಡಿಡ್ ಪೊಸತ್ ಬಣ್ಣಲೆ ತೂಲೆ ಉಂದು ಲಾಯ್ಕ್ ಇಜ್ಜೆ ಪೊಸ ಬಣ್ಣಲೆ ಎನ್ನ ಮಾಮಿನ ಆರ್ ಎಂಕ್ ಪನ್ಪೆರ್ ಉಂದು ಮಣ್ಣುದ ದುಂಬುದ ಎಂಚಿನ ಗೊತ್ತುಂಡ ತೆಮ್ಮ ದೇವೆರೆ ಗುರ್ಕೆ ಇತ್ತ್ಂಡತೆ ಮಲ್ಲ ಮಂಡೆ ಐಟ್ ಪೂರ ಪೊತ್ತೊತ್ತಿನ್ಗೆ ಮಣ್ಣುದ ಒಂದೆಟ ಉಡೆಯಿನೇನ್ ಅಂಚ ಇಜ್ಜ ಐಟ್ ಯಾನ್ ಪಂಡ ಓಲುಂಡು ಇರ್ಡ್ ಉಂಡ ಕೇಂಡೆ ಮೂಲಿಜ್ಜಿ ಒಲ್ತ್ಲ ಕೇನ್ ಕನ್ನಡ್ಗೆ ಯಾನ್ ಪುಲ್ಕಟೆ ಪೊತ್ಪರೆ ಐಕ್ ಯಾನ್ ಪಂಡೆ ಇರ್ನ ಪೊಸ ಬಣ್ಣಲಿಡೆ ಪೊತ್ಪೆ ಯಾನ್ ನೆಟ್ ಪೊತ್ತುಂಡ ಎಡ್ಡೆ ಆಪುಜಿ ಎಂಚ ಎಂಡ ಕಪ್ಪ ರೊಟ್ಟಿದ ಓಡುಂಡು ಐಟ್ಲ ಪೊತ್ಪುಲಿ ಬೊರ್ಚಿ ನೆಟ್ಟೆ ಪೊತ್ಪುಗ ಅಂದ್ ದೀಯೆತೆ ತೂ ಮಲ್ದಿಜಿ ಪುಲ್ಕಟೆ ಪಾಡೊನ್ಗ ಬೊಕ್ಕ ತೂ ಮಲ್ಪುಗ ಪುಲ್ಕಟೆದ ಪಕ್ಕ ಕಾಯ್ದು ಪೋಪುಜಿ ಜಾಸ್ತಿ ಪುಲ್ಕಟೆ ಇಜ್ಜಿ ಒಂತೆನೆ ಉಪ್ಪುಂಡು ಪಾಡೊನ್ವೆ. ತೂ ಮಲ್ಪೊಡು ದುಂಬು ಒಂಚೂರು ಪಾತೆರ್ಗ ನಮ ದಾದ ಪಂಡ ನೈಂಟೀಸ್ ಮುಟತ ಜೋಕುಲು ಉಲ್ಲೆರ್ ತೂಲೆ ಅಕಲ್ನ ಒಂಜಿ ಬಡವರ ಬದಾಮ್ ಪನ್ಲಕ ಉಂದು ಪುಲ್ಕಟೆ ಶಾಲೆಡ್ ಪೆಟ್ಟಿ ತಿಂದಿಪ್ಪೆರಂದ್ ಗೊತ್ತಿಜ್ಜಿ ಎಂಕುಲ ತಿಂದ ಎಂಕಲ ಶಾಲೆದಲ್ಪ ಒಂಜಿ ಬಾಯಮ್ಮ ಮಾರೊಂದುಲ್ಲೆತ್ತೆರ್ ಪುಲ್ಕಟೆ ಗೆತೊನೊಂದಿತ್ತ ಅವು ಅಂಚಿ ಪೋಯಿನ ಮಾಸ್ಟ್ರೆಗ್ ಗೊತ್ತಾಂಡ ಎಂಕ್ಲೆನ ಕೈ ಪೂರ ಚೆಕ್ ಮಲ್ತ್ ತೂದು ಪುಲ್ಕಟೆ ಉಂದು ಪೆಟ್ಲ ಕೊರ್ತೆರ್ ಬುಡ್ಕ ಅವು ಆದ್ ಹೋದ ಕತೆ. ಆಂಡ ಅವು ಪೂರ ನೆನಪು ಪೂರ ಪೋಪುಜಿ ದಾಯೆ ಪಂಡ ನಮಕ್ ಅದ ಪೂರ ಉಂದೇ ತಿಂಡ್ರೆ ಇತ್ತಿನತೆ ಜಾಸ್ತಿ ಆದ್ ಬಂಜಿಗ್ ಒಂಜಾರ ಇತ್ತಿನ ಎಂಕಲೆಗ್ ಐಕ್ ದಾಲ ತೊಂದರೆ ಮಲ್ದಿಜೆರ್ ಉಂಡ್ರೆ ತಿಂಡ್ರೆಗ್. ಆಂಡ ಸ್ಪೆಷಲ್ ಇತ್ತದ ತಿಂಡ್ರೆ ಪೂರ ಇತ್ತದ ಸ್ಟೈಲ್ ದಂಚಿನದ ತಿಂಡ್ರೆ ಇತ್ತಿಜಿ ಅಪರೂಪಗ್ ಇತ್ತಿನಾತೆ ಪುಲ್ಕಟೆ ಪೂರ ಆಂಡ ಏರ್ನಲ್ಲ ಕೇಂದ್ ನಂಗೆ ಕೊಡ್ತೀಯಾ ನಂಗೆ ಕೊಡ್ತೀಯಾ ಅಂದ್ ಕೇಂದ್ ಐಟ್ ಪೂರ ಕೇಂದ್ ನಾಚಿಗೆ ಇತ್ತಿಜಿ ಕೇಂದ್ ಪೂರ ಪುಲ್ಕಟೆ ಗೆತೊನೊಂದಿತ್ತ ಇತ್ತೆ ಪುಲ್ಕಟೆ ಪೊತ್ಪುಗ. ಕೆಡ್ಡಸಗ್ ಮಾತ ಕುಡುವರಿ ಪೊತ್ಪುನಂತೆ ಯಾನ್ ಪುಲ್ಕಟೆ ಪೊತ್ಪುನು ಇನಿ ಎನ್ನ ರೆಸಿಪಿ ಅವು ಯಾನ್ ಅಂಚ ಕೆಡ್ಡಸಗ್ ಕುಡುವರಿ ಪೊದ್ದೇರೆ ನಮ್ಮ ಅವು ಬೇತೆ ಯಾನ್ ಇನಿ ಪುಲ್ಕಟೆ ಪೊತ್ತೊಂದುಲ್ಲೆ ಬಯ್ಯಗೊಂಜಿ ಕೆಡ್ಡಸಗ್ ಅಡ್ಡೆಲ ಮಲ್ಪರೆ ಉಂಡು ಏನ ಮಲ್ಪೆಂದ್ ಅವು ವಿಡಿಯೋ ಶೇರ್ ಮಲ್ಪೆ. ತೂ ಮಲ್ಪುಗ ಎರೆಗ್ ಪೂರ ಪುಲ್ಕಟೆ ಇಷ್ಟ ಪಂದ್ ಕಮೆಂಟ್ ಪನ್ಲೆ ಎಂಕ್ ಜಾಸ್ತಿ ಎನ್ನ ವ್ಯೂವರ್ಸ್ ಇಪ್ಪು ಒಂತೆ ಓಲ್ಡ್ ಏಜ್ ದಕುಲೆ ಅಕಲೆಗ್ ಪುಲ್ಕಟೆ ಇಷ್ಟ ಇಪ್ಪು ತೂಲ ಪತ್ತೊಂದಿಜ್ಜಿ. ಶೀತಲ ಆತುಂಡು ಒಂಜಿ ಶೀತ ಆಂಡ ಮಲ್ಲೆತ್ತ್ ಸೊರ ಬೂರುಂಡ ಒಂಚೂರು ಬಂಗ. ಜಾಸ್ತಿ ಪಾತೆರ್ ಸತ್ತತೆ ಮಾರುಪುಂಡದಾಗ. ಶೋಕುಡುಂತು ಅರ್ಲಡ್. ತೂ ಲಾಯ್ಕಡ್ ಅರ್ಲುಂಡು ತುಲೆ. ಸಮ ತೂ ತಾಗುಂಡ ಲಾಯ್ಕ್ ಬೇಗ ಪೊತ್ಪರೆ ಆಪುಂಡು. ಉಂದು ಬಣ್ಣಲ ಬೇತೆ ನಿಕ್ಲೆ ಯೂಸ್ ಆಪುಜಿ ಒಟ್ಟೆ ಆತುಂಡು. ಪುಲ್ಕಟೆ ಕಾಯರೆ ಬೊಕ್ಕ ಏನಲ ಇಂಚ ಮಲ್ಲ ಮಲ್ಲ ವಸ್ತು ಕಾಯರೆ ಅವು. ಇಂಚ ಪುಲ್ಕಟೆ ಬುಡ್ದು ಬೇತೆ ಏನ ಮಲ್ಲ ವಸ್ತು ಕಾಯರೆ. ಯಾನ್ ದಾಲ ದಿಕ್ಕೆಲ್ ಇಂಚ ಪೊತ್ಪರೆ ಆಪುಂಡಂದೇ ದೀತಿನ ಅವೆನ್ ಇಜ್ಜಿಂಡ ಒಟ್ಟೆ ಆತಿನ ಬಣಲೆ ಅವು. ಒಂಜಿ 4-5 ನಿಮಿಷದ ಸೈಡ್ ಕಾಯಿ ಉಂಡು ಪುಲ್ಕಟೆ. ಜಾಸ್ತಿ ತೂ ಅರ್ಲಂಡಲ ಬಂಗನೆ ಮೋಪನಗ ಕೈಕ್ಕೆ ತೂ ದರ್ಪುಂಡು. ನಮ ಪೊತ್ತಿನ ಸರಿಯಾಜಿಡ ಸರಿ ಕಾಯ್ದಿತ್ತಿಜಿ ಪಜ್ಜಿ ಪಜ್ಜಿ ಇತ್ತುಂಡ ಚೂಲಿ ದೆಪ್ಪರೆ ಬರ್ಪುಜಿ ಅವು ಬೊಕ್ಕ ಐಟೆ ಚೂಲಿ ಅರ್ಧ ಒರಿದ್ ಪೋಪುಂಡು ಅವು ಲಾಯ್ಕ್ ಆಪುಜಿ. ಪೊತ್ತಿನ ಲಾಯ್ಕ್ ಆವೊಡು ರುಚಿ ಆಪುಂಡು ತಿಂಡ್ರೆಗ್ಲ. ಪುಲ್ಕಟೆ ಕಾಯುಂಡು ಪುಲ್ಕಟೆ ಕಾಯಿನ ಇತ್ತೆ ಜಾವ ದೀಪೆ. ಟಪ್ ಟಪ್ ಅವಾಜಿಲ ಬರ್ರೆ ಸ್ಟಾರ್ಟ್ ಆಂಡ್ ಅವು ಐತೆ ಓಡು ಪುಡರೆ ಸ್ಟಾರ್ಟ್ ಆಪಿನಿ. ಒಂಜಿ ಗೆತ್ತು ತೂಯೆ ಬಾಯಿ ಪಾಡ್ದು ಐತ ಚೂಲಿ ಲಕ್ಕುಂಡು ಅಂದ್ ಲಕ್ಕುಂಡು ಅಂಚಾದ್ ನೆನ್ ಜಾವಾಗ ನಾನು. ಮುಟ್ಟುಡು ತೋಜಾವೊಂದುಲ್ಲೆ ಪುಲ್ಕಟೆ ಕಾಯ್ದುಂಡು ಶೋಕು ಆತುಂಡು ಪುಲ್ಕಟೆ ಕಾಯ್ದು ಅಂಚ ಚಪ್ಪೆ ಆಕಿನ ಬೊಕ ಸ್ಟಾರ್ಟ್ ತಿನ್ರೆಗ್. ತೂಲೆ ಉಂದೊಂಜಿ ಪುಲ್ಕಟೆ ಗೆತ್ತೆ ಅವು ಓಡೆ ಟಪ ಟಪ ಪನೊಂದುಂಡು ಇಂಚ ಉಡೆ ಉಂಡು. ಅಗ್ಗೆನ್ವೆ ಗೆತ್ತುದು ಓಡು ಗೆತ್ತುದು ಇಂಚ ಇತ್ತಿನ ಪುಲ್ಕಟೆ ತಿಂಡ ಬಾರಿ ಶೋಕು ಆಪುಂಡು ಕಾಯ್ದುಂತುಲೆ ಏತ್ ಶೋಕು ಮಂತ್. ತೂಲೆ ಉಂದು ದಾದೆ ಗೊತ್ತುಂಡೆ ನಿಕ್ಲೆಗ್ ಕೆಡ್ಡಸದ ಕುಡುವರಿ ಎನ್ನ ಅಮ್ಮ ಪೊದ್ದಿನ ಪೋಯಿ ವರ್ಷ ಯಾನ್ ವಿಡಿಯೋ ಪಾಡ್ದಿತ್ತೆ ಯಾನೇ ಪೊತ್ತುದು ಅಮ್ಮಗ್ ಹುಷಾರಿತ್ತಿಜಿ ಪಂದ್ ಯಾನ್ ಕೆಡ್ಡಸದ ಕುಡುವರಿ ಪೊದ್ದಿತ್ತೆ ಅವ್ಲು ಆ ವಿಡಿಯೋನ್ ಶೇರ್ ಮಲ್ದೆ ಆಂಡ ಮಸ್ತ್ ಜನ ತುದಿಪಾಯೆರ್ ತೂಲೆ ಕೆಡ್ಡಸದ ಕುಡುವರಿ ಎಂಚ ಪೊದ್ಪುನುಂದು. ಈ ಸರ್ತಿ ಅಮ್ಮನೆ ಒಂತೆ ಪೊದ್ದೆರ್ ಎಂಕ್ ಒಂಜಿ ಈತೆ ಕೊರ್ತೀನಿ ಯಾನ್ ಪಂಡ ಜಾಸ್ತಿ ಪೊದ್ದುಜೆರ್ ಅಂಚಾದ್ ಎಂಕ್ ಈತ್ ಕುಡುವರಿ ಕೊರ್ತೆರ್. ಬಾರಿ ಒಂಜಿ ರುಚಿ ಆಪುಂಡು ನಮ ತಿನೊಂದಿತ್ತಡುಂಡು ಒರ ಬಾಯಿ ಪಾಡ್ದ್ ತಿಂಡಡ ಬೊಕ ತಿನ್ಕ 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 ಅಂಚ ಆಪುಂಡು ಬಾರಿ ರುಚಿ ಆಪುಂಡು. ಆರ್ ಫಸ್ಟ್ ದಿನ ಪೊದ್ದೆರ್ಗೆ ಕುಡುವರಿ ಅಂಚ ಎಂಕ್ ಕೋಡೆ ಕೊರಿಯೆರ್ ಎಂಕ್ ಯಾನ್ ಕೋಡೆ ಪೋದಿತ್ತೆ ಅಂಚ ಎಂಕ್ ಕೊರ್ತೆರ್ ಒಂಚೂರು ಕುಡುವರಿ. ಬಾರಿ ರುಚಿ ಆಂಡ್ ಒಂಜಿ ರಡ್ಡ್ ಬಾಯಿ ಪಾಡುಂಡೆ ಎನ್ನ ಮಾಮಿ ಪನ್ಪೆರ್ ಅಗ್ಗೆರೆ ಆಪುಜಿ ಎಂಕ್ ಕೂಲಿ ಬೇನೆ ಆಪುಂಡು ಆಂಡ ಅಗ್ಗೆನ ಅಗ್ಗೆನ ಲಾಯ್ಕ್ ಆಪುಂಡು ಅಂದ್. ಅಂಚ ಉಂದು ಕುಡುವರಿ ಕೆಡ್ಡಸಗ್ ಪೊದ್ಪುನ ಕುಡುವರಿ. ವಿಡಿಯೋ ತೂವಂದಿನಕುಲು ಪೋಯಿ ವರ್ಷನ್ ಈ ಟೈಮ್ ವಿಡಿಯೋ ಪಾಡ್ದೆ ಅವೆನ್ ತೂಲೆ. ತೂಲೆ ಮೂಜಿ ಗುಳ್ಳ ಬದನೆ ದ ಲೆಕ್ಕನೆ ಅತೆ ಬದನೆಲ ಪನೊಲಿ ಗುಳ್ಳಲ ಪನೊಲಿ ಅಂಕ್ ಹೆಚ್ಚದ ಬದನೆನ ಬರ್ಪುಂಡು ಬಾಯಿಡ್ ಆಂಡ ಯಾನ್ ಗುಳ್ಳ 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 ಅಂದಿತ್ತೆ ಕರೆಕ್ಟ್ ಪಂಡ ಸ್ಟಾರ್ಟ್ ಮಲ್ದೆ ಅಂಚ ಮೂಜಿ ಉಂಡು ನೆತ್ತ ಒಂಜಿ ರೆಸಿಪಿ ಮಲ್ಪುಗ ಪಂದ್ ಇತ್ತೆ ಉಂದೆನ್ ಮೂರೊಡು ಫಸ್ಟ್ ಡ್. ಯಾನ್ ಒಂಜೆ ಗುಳ್ಳಗೆ ತೂಂಡೆ ನೆಟ್ ಕೆಲವು ಪೀಸ್ ಆಪುಂಡತೆ ಎಂಕುಲೆಗ್ ಮೂಜಿ ಜನಕ್ ಈಯ ಉಂಡು ಪಂದ್ ಒಂಜಿ ಗುಳ್ಳದ ಫ್ರೈ ಮಲ್ಪುಗ ಪಂದ್ ಒಂಜಿ ಗುಳ್ಳಗೆ ತೂಂದೆ ಉಂದೆನ್ ಲಾಯ್ಕ್ ಮಲ್ತಿತ್ತೆ ಕಟ್ ಮಲ್ತೊನ್ವೆ ರೌಂಡ್ ಶೇಪ್ ಡ್ ಕಟ್ ಮಲ್ಪುವೆ. ಕಟ್ ಮಲ್ತುದು ಯಾನ್ ನೀರುಗ್ ಪಾಡ್ದ್ ದೀತೆ ಕನೆರ್ ಇತ್ತ್ಂಡ ಬುಡಡ್ ಪಂದ್ ಮಲ್ಲ ಮಲ್ಲ ಸೈಜ್ ಲ ಉಂಡು ಕಿನ್ಯ ಸೈಜ್ ಲ ಉಂಡು. ಇತ್ತೆ ಮಸಾಲ ರೆಡಿ ಮಲ್ಪುಗ ಫಸ್ಟ್ ಒಂಜಿ 4 ಬ್ಯಾಡಗಿ ಮುಂಚಿ ಪಾಡೊಂಡೆ ಯಾನ್ ಖಾರ ಬೋಡಿತ್ತುಂಡ ಒಂತೆ ಜಾಸ್ತಿ ಪಾಡೊನೊಲಿ ಚೂರು ಕೊತ್ತಂಬರಿ ಪಜ್ಜಿಯೆ ಪಾಡೊಂದುಲ್ಲೆ ಯಾನ್ ಜೀರಿಗೆ ಉಂದುಲ ಪಜ್ಜಿಯೆ ಮಸಾಲೆ ಬೇತೆ ದಾಲ ಬೋಡು ಪಂದಿಜ್ಜಿ ಮಂಜೊಲು ಕೊತ್ತಂಬರಿ ಬೊಕ ಜೀರಿಗೆ ಪಾಂಡೆಯವು ಚೂರು ಪುಳಿ ಈತೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡೊನ್ಗ ನಮ. ಇತ್ತೆನ್ ಮಿಕ್ಸಿ ಜಾರ್ ಪಾಡ್ದು ಶೋಕ್ ಮಲ್ತುದು ಗ್ರೈಂಡ್ ಮಲ್ತುದು ದೆತ್ತೊನೊಡು ಒಂಜಿ ಪೇಸ್ಟ್ ದ ಲೆಕ್ಕ ಮಲ್ಪೊಡು. ಚೂರು ನೀರ್ಲ ಪಾಡೊಡು ನೆಕ್ ನೀರು ಪಾಡ್ದು ಪೇಸ್ಟ್ ಮಲ್ಪೊಡು ಡ್ರೈ ಅತ್ ಪೇಸ್ಟ್ ಆತಿನೆಕ್ ರುಚಿಕ್ ಪೊಡೈನದ ಉಪ್ಪು ಇಟ್ಟೆಡ್ ಬೊಕ್ಕ ಯಾನ್ ಅರಿತಿಟ್ಟು ಪಾಡುವೆ ಕಾರ್ನ್ಫ್ಲೋರ್ಲ ಪಾಡೊಲಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದೆ ಅವು ವಿಡಿಯೋ ಆತಿಜಿ ಅವು ಒಂಚೂರು ಪಾಡೊನ್ಲೆ ಶೋಕ್ ಟೇಸ್ಟ್ ಲಾಯ್ಕ್ ಬರಪುಂಡು. ಒಂದೆನ್ ಮಿಕ್ಸ್ ಮಲ್ಪುಗ ಅರಿತಿಟ್ಟು ಪಾಡ್ನಿ ಯಾನ್ ಕಾರ್ನ್ಫ್ಲೋರ್ಲ ಪಾಡೊಲಿ ಪಾಡ್ ಸರಿ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಅದು ರೆಡಿ ಆತುಂಡು. ಈತ್ ದಪ್ಪ ಇಪ್ಪೊಡು ಕೋಟಿಂಗ್ ಮಲ್ಪರೆಗ್ ಶೋಕ್ ಆಪುಂಡು ಅದಾಗ. ಇತ್ತೆ ಕಟ್ ಮಲ್ತಿತ್ತಿನ ಗುಳ್ಳದ ಪೀಸ್ ಉಂಡತೆ ಒಂಜೊಂಜೆನೆಕ್ ಪಾಡೊಂದುಲ್ಲೆನ್. ಮಲ್ಲ ಕಿನ್ನ ಪೀಸ್ ಪೂರೆನ್ನ ಮಿಕ್ಸ್ ಮಲ್ಪುಗ. ಬಾರಿ ಶೋಕ್ ಆಪುಂಡು ತಾರೆದ ಎಣ್ಣೆಡ್ ಫ್ರೈ ಮಲ್ತುಂಡ. ಎಂಕ್ ರವೆ ಫ್ರೈ ಇಷ್ಟ ಆಪುಂಡು ಅಂಚ ಯಾನ್ ಜಾಸ್ತಿ ಅದು ರವೆ ಫ್ರೈ ಮಲ್ಪುವೆ. ಇಂಚ ಡೈರೆಕ್ಟ್ ಆದ್ಲ ಫ್ರೈ ಮಲ್ಪರೆ ಆಪುಂಡು. ಪೂರೆಕ್ಲ ಸರಿ ಮಸಾಲ ತಾಗದು ಒಂಜಿ ಅರ್ಧ ಗಂಟೆ ಬುಡೊಡು. ಅದಗದಗಲ ಮಲ್ಪರೆ ಆಪುಂಡು. ಅರ್ಧ ಗಂಟೆ ಬುಂಡ ಪುಳಿ ಖಾರ ಶೋಕ್ ಒಯ್ತೊಂಡು ಗುಳ್ಳ ಐಕೋಸ್ಕರ ಪನ್ಯಾನ್. ಇಂಚ ಡೈರೆಕ್ಟ್ ಆದ್ಲ ನಮಕ್ ಟೈಮ್ ಇಜ್ಜಡ ಡೈರೆಕ್ಟ್ಲ ಇಂಚ ಫ್ರೈ ಮಲ್ಪೊಲಿ. ಟೈಮ್ ಇತ್ತುಂಡ ಒಂತೆ ಪೊರ್ತು ದೀಲೆ ಶೋಕ್ ಆಪುಂಡು ಅವು. ಲಾಯ್ಕಾದ್ ಮಾತೆಕ್ಲ ಕೂಟ ಆಪಿಲಕ್ಕ ಮಸಾಲ ತಾಗವೇನು. ರುಚಿ ರುಚಿ ಆಯಿನ ಗುಳ್ಳ ಫ್ರೈ ರೆಡಿ ಆಪುಂಡು. ಪೂರೆಕ್ಲ ಮಸಾಲ ತಾಗವೊಂದುಲ್ಲೆ ಲಾಯ್ಕ್ ಮಲ್ತುದು. ಯಾನ್ ಅರ್ಧ ಗಂಟೆ ದೀವೊಂದುಲ್ಲೆ ಎಂಕ್ ಟೈಮ್ ಉಂಡು ಅಂಚಾದ್. ಅರ್ಧ ಗಂಟೆಡ್ ಬೊಕ್ಕ ತೂಜಾವೆ. ಅರ್ಧ ಗಂಟೆಡ್ ಬೊಕ್ಕ ರವಟ್ ಡಿಪ್ ಮಲ್ತುದು ಯಾನ್ ತಾರೆದ ಎಣ್ಣೆಡ್ ಫ್ರೈ ಮಲ್ಪುನು. ಬಾರಿ ಶೋಕ್ ರುಚಿ ಆಪುಂಡು ತಾರೆದ ಎಣ್ಣೆಡ್ ಫ್ರೈ ಮಲ್ತಿನ. ಸರಿ ರಡ್ಡ್ ಸೈಡ್ಗ್ಲ ರವೆ ತಾಗದುಂತುಲೆ ಇತ್ತೆ ತಾರೆದ ಎಣ್ಣೆ ಬೆಚ್ಚಗ್ ದೀತೆ. ಎಣ್ಣೆ ಬೆಚ್ಚ ಆವಡ್ ಇಕ್ ಒಂಜೊಂಜಾತೆ ಪಾಡ್ಕ. ಫಸ್ಟ್ ಯಾನ್ ರಡ್ಡೆ ಪಾಡೊಂದುಲ್ಲೆ. ಒಂಜಿ ಸೈಡ್ ಸರಿ ಕಾಯಿನೆಡ್ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ನೆ ಯಾನ್. ಒಂಜಿ ಸೈಡ್ ಕಾಯ್ದುಂಡು ಮೀಡಿಯಂ ಫ್ಲೇಮ್ಡ್ ಫ್ರೈ ಮಲ್ಪೆ ಯಾನ್. ಚುರ್ಲ ಕೋಟಿಂಗ್ ಬುಡೊಂದಿಜ್ಜಿ ಲಾಯ್ಕ್ ಆಪುಂಡು ಫ್ರೈ. ಪೂಲ ನಮ ಚಪ್ಪೆ ಕೈಪಿತ್ತುಂಡ ಬಾಯಿಗ್ ರುಚಿ ಆವಂದಿನಂಚಿನ ಕೈಪಿತ್ತುಂಡು. ಚಪ್ಪೆ ಕೈಪಂಡ ಉಪ್ಪು ಚಪ್ಪೆ ಅತ್ತ್ ಬಾಯಿಗ್ ರುಚಿ ಆವಂದಿತ್ತಿನ ಕೈಪಿತ್ತುಂಡ ಐತೊಟ್ಟುಗು ಬಾರಿ ಶೋಕ್ ಆಪುಂಡು ಟೇಸ್ಟ್ ಆಪುಂಡು ತಿನ್ರೆಗ್. ರಡ್ಡ್ ಸೈಡ್ಲ ಲಾಯ್ಕಡ್ ಕಾಯ್ದುಂಡು. ಎಣ್ಣೆ ಅರ್ತುದು ಉಂದೆನ್ ದೆಪ್ಪುವೆ ಯಾನ್ ಒಂಚೂರು ಪೊರ್ತು ಎಣ್ಣೆ ಒಯ್ತೊಂದುಂಡ ಚೂರು ಇಂಚನೆ ಎಣ್ಣೆನ್ ಕುರ್ತು ದೆತ್ತುದು ಒಂಜಿ ಪ್ಲೇಟಿಗ್ ಪಾಡುವೆ. ಬಾರಿ ರುಚಿ ಆಯಿನಂಚಿತ್ತಿನ ಗುಳ್ಳ ಫ್ರೈ ರೆಡಿ ಆತುಂತುಲೆ ಕುಡೊಂಜಿ ಗೆಪ್ಪುಗ. ಅಂಚನೆ ಕುಡೊರ ರಡ್ಡ್ ಪಾಡುವೆ. ರಡ್ಡ್ ರಡ್ಡ್ ಪಾಡ್ದು ಫ್ರೈ ಮಲ್ತುದು ದೆತ್ತೊನ್ವೆ. ಫ್ರೈ ಆದ್ ರೆಡಿ ಆತುಂಡು ಶೋಕ್ ಆಪುಂಡು ತಿನ್ರೆಗ್. ಉಂದು ಒಣಸ್ ದೊಟ್ಟಿಗೆ ತಿನೊಡು ಪಂದಿಜ್ಜಿ ಇಂಚಲ ಫ್ರೈ ಮಲ್ತ್ ತಿನ್ರೆಗ್ ಬಾರಿ ಶೋಕ್ ಆಪುಂಡು ಸ್ನಾಕ್ಸ್ ದ ಲೆಕ್ಕ. ಒಣಸ್ ಮಲ್ಪನ ನುಪ್ಪುದೊಟ್ಟಿಗೆ ತಿನೊಡು ಪಂದಿಜ್ಜಿ ಇಂಚಲ ತಿನ್ರೆಗ್ ಬಾರಿ ಲಾಯ್ಕ್ ಆಪುಂಡು. ಬೊಕ್ಕ ಉಂದು ಇನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಆಯಿನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.